ನಮಸ್ಕಾರ ಮಾತಾಡಗಳ ಏರು ಚಾನಲ್ ತೋಂದುಲ್ಲಾರು ಕೆನಡ ಮಾತಾಡಗಳ ನಮಸ್ಕಾರ ಇರೋಡು ತೋಂದುಲ್ಲಾರು ಟೇಮ್ಸ್ ರಿವರ್ ಬಂಡದು ಭಾರಿ ಫೇಮಸ್ ಲಂಡನ್ ಲಂಡನ್ ಬ್ರಿಡ್ಜ್లో ಉಂಟು ಪೂರ ಸೊ ಇನ್ನಿತ ರಡ್ನೇ ದಿನ ಮೂಲ ಯೂಕೆಡ್ ಭಾರಿ ಎಡೆ ಚಳಿ ಒಂದು ಕನ್ನಡ ಚಳಿ ಮಾರ ಕೆನಡ ಚಳಿ ನಿಂದಿನಿ ಮೂಲುಂಡು ಸೊ ತುಕ ಇಂಚಿನ ಬರ ಅಡ್ಮುಜಿ ಎಕ್ಸೈಟ್ಮೆಂಟ್ ಜಾಗ ಉಂಟು ತೂವರೆ ಅವನ ನಿಕಲ ಇನ್ ಕವರ್ ಮಾಡ್ಕೊ ತೋ ಜಾಗ ಅಂತ ಮಾಡೋದು ತೋಂದು ಪ್ಲೇ ಕೀಪ್ ಆನ್ ವಾಚಿಂಗ್ ಕೆನಡ ಟು ಕರೆಕ್ಟ್ ಕೆನಡ ಲೆಟ್ಸ್ ಗೋ. ಎಸ್ ನಿಕಲ್ ತೊಗೊಂದುಲ್ಲರ ಕೆನಡ ವಿಡಿಯೋ ಯೂಕೆಡ್ ಇನ್ನು ಕೆಲವು ಜಾಗ ಹೊರಂಡು ಬಕ್ಕಿಂಗಮ್ ಪ್ಯಾಲೇಸ್ ಬೋರ್ಡು ಅವು ನಮ್ಮ ಫ್ರೆಂಡ್ಸ್ ನಗಲು ಗ್ರೂಪ್ ಕ್ವೀನ್ ಬರೋಲ್ಲ ಇರದೆ ಅವು ಹಿಂಗೆ ಅಗಲಂಗೆ ಇಲ್ಲಿ ತೋಡು ಬೊಕ್ಕ ವೆಸ್ಟ್ ಮಿನಿಸ್ಟರ್ ಬ್ರಿಡ್ಜ್ ಭಾರಿ ಫೇಮಸ್ ಬೊಕ್ಕ ಲಂಡನ್ ಬ್ರಿಡ್ಜ್ ಅವು ವೆಸ್ಟ್ ಮಿನಿಸ್ಟರ್ ಬ್ರಿಡ್ಜ್ ಅವು ಏನು ತೂವಾರುಂಡು ಕೆಲವು ಬ್ರಿಡ್ಜ್ ಉಂಡು ಇವು ಬೊಕ್ಕ ಒಂಜಿ ಅವು ಲಂಡನ್ ಐ ಪನ್ಪರೆ ಅವು ಮಲ್ಲ ವ್ಯೂಲ್ ಉಂಡತೆ ಲಂಡನ್ ಐ ಪನ್ಪರೆ ಅವಲೊಂದು ತೂಡು ಅದು ಮಿತ್ತು ಬಾರುಂಡು ಪೂರ ತೂರುಂಡು ತೂಕ ನಿಕ್ಲೆಕ್ಲ ತೋಜಾಗ ಬ್ರಿಡ್ಜ್ ನಡ್ತಂದಿಲ್ಲ ಸೊ ಅಂತ ಎದುರು ಪೋನಾಗ ಮೂಲು ವೆಸ್ಟ್ ಮಿನಿಸ್ಟರ್ ಬ್ರಿಡ್ಜ್ ದಿಕ್ಕೊಂಡು ತೋಂದು ಪ್ಲೇ ಕೀಪ್ ವಾಚಿಂಗ್ ಕೆನಡ ಬೈ ಬೈ. ಎಸ್ ನಮ್ಮ ಇತ್ತೆ ಬಕ್ಕಿಂಗಮ್ ಪ್ಯಾಲೇಸ್ ನಮ್ಮ ಈ ಲಂಡನ್ದ ಕ್ವೀನ್ ಕಿಂಗ್ ಬ್ರೋಪ್ನ ಜಾಗ ಸೊ ಅಲ್ಪ ಬೈದ ಅಲ್ಪ ಐತೆ ನಡ್ಕೊಂಡು പോകുന്നിಲ್ಲ ಪಿರೋಡ್ ಜನ ಬರೋದೊಂದು ತೂವಾರೆ ಕೆಲತ ಗಾರ್ಡ್ ಸ್ವಾಪ್ ಮಲ್ಪನ ಒಂಜಿ ಪ್ರಾಸೆಸ್ ಉಂಡಿಗೆ ಅವೇನೇನು ತೂಕ ಒಕ್ಕ ಪ್ಯಾಲೇಸ್ ಇಂಚ ಪಿದಾಡಿದಲ್ಲ ತೋಜಾರಾಪಣ ತೂಕ ತೂಂದು ಪ್ಲೇ ಕೀಪ್ ವಾಚಿಂಗ್ ಈ ಕ್ರಾಸಿಂಗ್ ದ ಗಾರ್ಡ್ ಆನಾಗ ಜನ ಒಂಜಿ ಬರ್ಪುನ ಅವಸದಲ್ಲಿ ಏತ್ತು ಕ್ರೌಡ್ ಉಂಟದಲ್ಲಿ ಪಿರೋಡ್ ಪುರ ಖಾಲಿ ತೂವಾರೆ ಕ್ರಾಸಿಂಗ್ ದ ಗಾರ್ಡ್ ಈತ್ ಜನ ಬರ್ಪು ತೂವಾರೆ ಪಿರೋಡ್ದಲ್ಲಿ ಏತ್ತು ಸಭೆ ಉಂಟು ಪರಿಪುಷ ತೂವಾರೆ ತೂಂದು ಪ್ಲೇ.
ನಮ್ಮ ಸರವಣ ಭವನಲು ಉಂಡು ಮಹಾರಾಜಲು ಉಂಡು ಖಾಲಿ ತರಕಾರಿ ವೆಜಿಟೇಬಲ್ದೆಲ್ಲ ತಿಂದ್ರೆ ದೋಸೆಗೆ ಸಹ ಸರವಣ ನಂಬರ್ ಬತ್ತು ನಾನು ಕಲರ್ದ ರಿಕ್ಷಾಡು ಕುಲ್ಲಿ ನಿಂತ ಬಾಲೆಲ್ಲ ಕೊಲ್ತುಂಡು ಬುಡದಿಲ್ಲ ಉಂಟು ಕಲರ್ದ ರಿಕ್ಷಾ ಇಂಚಿನ ಟುಕ್ ಟುಕ್ಗೆ ಮಾರ ಕಾಸು ಮಲ್ಪನ ಬೇರೆ ಬತ್ತಡ ಡೆಫಿನೆಟ್ಲಿ ಮೇರೆ ತಿಕ್ತಲೆ ಟುಕ್ ಟುಕ್ ರಿಕ್ಷಾ ಉಂಟು ರಿಕ್ಷಾ ಬರೋಡು ಅವೇ ಓಕೆ ಥ್ಯಾಂಕ್ ಯು ಎಸ್ ಇತ್ತ ಇಂಕುಲು ಪೋಂದುಲ್ಲ ಲಂಡನ್ ಐ ಪಂಡ ಒಂಜಿ ಬಾರಿ ಮಲ್ಲ ಒಂಜಿ ವೀಲ್ ಲಂಡನ್ ಒಂದೊಂಜಿ ಬಾರಿ ಫೇಮಸ್ ಮಸ್ತ್ ಜನ ಮೂಲ ಬತ್ತಿನಾಗಲು ಅವು ಐಟ್ ಕುಲ್ಲಂದೆ ಪೋಪುಜೇರು ಸಾಧಾರಣ ಅರ್ಧ ಗಂಟೆ ತಿರ್ಗುಂಡು ಕ್ಯಾನ್ ಯು ಇಮ್ಯಾಜಿನ್ ಪಂಡ ಸ್ಲೋ ತಿರ್ಗುಂಡು ಜಾಯಿಂಟ್ ವೀಲ್ದ ಲೆಕ್ಕ ಮಲ್ಲ ಲಂಡನ್ ಐ ಪಂಡ ಬಾರಿ ಫೇಮಸ್ ನಿಕ್ಕುಲು ಬತ್ತನಲ್ಲ ಈ ಜಾಗ ಬತ್ತನ ಒಂದೊಂಜಿ ನೆಟ್ಟು ನಿಕ್ಕುಲ್ಲರ ಒಂಜಿ ಮದ ಪೊಡಿಚಿ ಟಿಕೆಟ್ ಉಂಡು ಅಂತ ಆನ್ಲೈನ್ಲ ದೆಪ್ಪೊಲಿ ಇಜ್ಜಿಡ ಮೂಲ ಬತ್ತು ಕೌಂಟರ್ಲು ದೆಪ್ಪೊಲಿ ಕೌಂಟರ್ಗೆ ಎತ್ತನ ಒಂಚೂರು ಎಕ್ಸ್ಪೆನ್ಸಿವ್ $40 ಮಟ್ಟ ಚಾರ್ಜ್ ಮಲ್ಪೇರು ಬಟ್ ಆನ್ಲೈನ್ಗೆ ಎತ್ತನ ಇರೆಗ್ ಸಾಧಾರಣ ಒಂಜಿ $30 ಅದನ್ನ ಉಂಡು ಅಂಚ ಸೊ ಅಂಚ ಒಂದೊಂದು ಜೋಜಾಗ ಅಂತ ಮಾಡಿ ಒಂದೊಂದು ತೂಲಿ ಅವೇ ಮಿಸ್ ಮಾಡ್ಪೊಡಿಚಿ ಬೊಕ್ಕ ಕೀಪ್ ವಾಚಿಂಗ್ ಕೆನಡಾ ಎಸ್ ನಿಖುಲ್ ಇತ್ತ ಲಂಡನ್ ಆಗಿ ತೂಯಾರು ಭಾರಿ ಪೊರ್ಲು ಎತ್ತನ ಮಾರ ಮಿತ್ತಬೋದು ತಿರ್ಗಾದು ಭಾರಿ ಶೋಕ ಆತು ಮಾತ್ರ ತೂವಾರ ಇಡೀ ಲಂಡನ್ ಸೈಡ್ ಪೂರ ತೋಜುನು ನಿಖುಲು ತೂಯಾರತ ಏತು ಮಿತ್ತು ಪೋಣು ಇತ್ತ ನೆಕ್ಸ್ಟ್ ಒಂಜಿ ಕಡೆ ಪೋರುಂಡು ಅವಡೆಗೆ ಟವರ್ ಬ್ರಿಡ್ಜ್ ಒಂದು ಭಾರಿ ಫೇಮಸ್ ಲಂಡನ್ ಗೊತ್ತುಂಡು ನಿಖಲಿಗೆ ಒಂಚ ಒಂಜಿ ನೇಲಾದಪುರ ಉಂಡು ಐಟ್ ಭಾರಿ ಸ್ಪೆಷಲು ಬ್ರಿಡ್ಜ್ ನಿಖಲಿಗೆ ಗೊತ್ತುಂಡು ಸೊ ಶಾರಡ್ಪುರ ಎತ್ತನ ಕಲ್ಪಾದಿರು ಲಂಡನ್ ಬ್ರಿಡ್ಜ್ ಇಸ್ ಫಾಲಿಂಗ್ ಡೌನ್ ಅವು ತೂಡು ಅವು ಇಂಚಿನ ಅಂತೂಡು ಮಾರ ಭಾರಿ ವಿಶೇಷ ಬ್ರಿಡ್ಜಿಗೆ ತೂಕ ನಿಖಲಿನ ತೋಜಾಗ ಅಡಿಪುಯ್ ಅದೇ ಓಕೆ ಒಂದು ಪ್ಲೇ ಕೆನಡಾ ಇತ್ತರ ತೂಪದ ಬ್ರಿಡ್ಜ್ ಭಾರಿ ಶೋಕದ ಬ್ರಿಡ್ಜ್ ಮಾರದ ಆಲವಾಡ ಇತ್ತೆ ನಮ್ಮ ಒಂಜಿ ಬೋಟ್ ಕ್ರಾಸ್ ಮಲ್ಪೋಡು ನಮ್ಮ ಪಂಡ ನಂಗೆ ಹಂಚಿಪೋಡು ಸೊ ಅಂಚ ಅದು ಬೋಟ್ದು ಆಪ್ಷನ್ ಉಂಟು ಸ್ವಲ್ಪ ಟಿಕೆಟ್ ಬರ್ತದೆ ಬೋಟ್ ಪೋಯಿಂಟ್ ಪಂಡೆ ಈಗ ಬೋಟ್ ನೆಂಚ ಬಂಡುಗ ಇಂಚ ತಿರೋಡು ತೋಜುನ ಬ್ರಿಡ್ಜ್
ಅವೇ ನಮ್ಮ ಲಂಡನ್ದ ಟವರ್ ಬ್ರಿಡ್ಜ್ ಭಾರಿ ಫೇಮಸ್. ಎಂಕುಲಿತ್ತ ಒಂಜಿ ಸೈಡ್ ಬಸಟ್ ಬತ್ತ ಪಕ್ಕ ನನಗೆ ಸೈಡ್ ಎಕ್ಸ್ಪ್ಲೋರ್ ಮಲ್ಪರ ಈ ಬೋಟ್ ಉಂಡು ವೆಸ್ಟ್ ಮಿನಿಸ್ಟರ್ಗೆ ಅಂಚಿ ಬೋಟ. ಸೊ ಅಂಚಿ ಬೋದು ಬೋಟ್ ಹೋಯ್ದು ಮಾಡೋದು ಟವರ್ ಬ್ರಿಡ್ಜ್ ದಾಟಿಟ್ರಿ ತುಲೆ ಬೇರೆ ಹೊಡೆ ತೋಜಿನದೆ ಹೆಚ್ಚಿನ ಒಂಜಿ ಬ್ರಿಡ್ಜ್ ಮಾರ ಮೊಕಲ ಮಂಡೆ ಕೊರಡಿ ಸತ್ಯ ಅನ್ಪ ಭಾರಿ ಒಂಜಿ ಖುಷಿ ಆದ. ನಿಖಲು ಮೂಲು UK ಬತ್ತಂಡ ಲಂಡನ್ ಬತ್ತಂಡ ಒಂದೊಂದು ಮಿಸ್ ಮಾಡ್ಕೊಡ್ತೇವೆ ಆಯ್ತಾ. ಮಿತ್ತರು ಒಂಜಿ ವಾಕ್ ಪಾಲ್ಪನ ಎಕ್ಸ್ಪೀರಿಯನ್ಸ್ ಈ ಬೋಟ್ ಹೋಗ್ನ ಎಕ್ಸ್ಪೀರಿಯನ್ಸ್ ದಾಲಜಿ ಬಸಟೇ ಜಾತದ್ದು ಭಾರಿ ಪೂರ ಈಸಿ ಉಂಡು. ದಾಲ ಬಂಗಜ್ಜಿ ದಾಲ ಮಂಡ್ಯ ಚಾಲ್ ಬೋಡು ಬರ నాకు ಬಲೆ ನಿಖುಲ ಬಲೆ ಎಂಕುಲ ಭಾರಿ ಖುಷಿ ಉಂಡು. ಸೊ ಇದು ಬೋಟ್ ಒಂಜಿ ಅಂಚಿ ಪೋಪ ತು ಕೆಂಚಾಪಂದು ಎಂಚಾಂಡ್ ಯುಕೆದ ಲಂಡನ್ದ ಟ್ರಿಪ್ ಭಾರಿ ಶೋಕಾಂಡು ಎಂಕಲೆಗಂತೂ ಭಾರಿ ಖುಷಿ ಆಂಡು. ಸೊ ಲಾಸ್ಟ್ದ ಒಂದೊಂಜಿ ಬ್ರಿಡ್ಜ್ ಪೂರ ಕ್ರಾಸ್ ಮಲ್ಪಣ ಏಲಡ್ಮ ಬ್ರಿಡ್ಜ್ ಭಾರಿ ಬ್ಯೂಟಿಫುಲ್ ಬೊಕ್ಕ ಅವೇನು ತೂಪಿನ ಒಂಜಿ ಎಕ್ಸೈಟ್ಮೆಂಟ್ ಭಾರಿ ವಿಶೇಷ ಆವಡು. ಈ ವಿಡಿಯೋ ಇಡೆಗೆ ಎಣ್ಣು ಮಾಪಡು ಎಂಕುಲು ಎಲ್ಲನೇ ಯುಕೆಡ್ದು ಬಿಡಾಡು ಅಪಿರ ಕೆಲವು ಕಡೆ ಬೋರುಂಡು ಊರಿಗೆ ಮುಟ್ಟಿರುಂಡು ಭಾರಿ ಎಕ್ಸೈಟ್ಮೆಂಟ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ವಾಚ್ ಮಲ್ತಿನೇಕ್ ಇಂಚನೆ ಸಪೋರ್ಟ್ ಕೊರಲೆ ಕೆನಡಾ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿದ್ರು ಮಲ್ಪಲೆ ನಿಗಲ್ನ ಪೂರ ಸಪೋರ್ಟ್ ಇದ್ರ ಮುಟ್ಟ ವಿಡಿಯೋ ಒಂದು ನಾನು ಎದುರುಲ್ಲ ಮಾಡುವೆ. ನೆಕ್ಸ್ಟ್ ವಿಡಿಯೋ ಕೂಡ ದಿಕ್ಕಗ ಅದ ಮುಟ್ಟ ಸ್ಟೇ ಸೇಫ್ ಸ್ಟೇ ಹೆಲ್ದಿ ಬೈ ಫಾರ್ ನೌ. ಥ್ಯಾಂಕ್ ಯು.